ಪೆಲಕಾಯಿ ಕಟ್ ಮಂದದ ಅವಳು ಪಾಡ್ದೇರ ಐತ ಅವಳು ತೋಡುಡ್ದು ನೀರುಡು ದಿಂಚಿ ಬತ್ತುಂಡು ಅಜ್ಜಲೆ ಅವಳು ಉಂತುದು ಪತ್ತೊಂದುಲ್ಲೇರು ಮುಲ್ತುಲೆ ಪೆಲಕಾಯಿ ತಿಕ್ಕುದುಂಡು. ಹಾಯ್ ಫ್ರೆಂಡ್ಸ್, ನಿಗುಮ ಟೆನ್ಷನ್ ಯಾನ್ ಸೂಪರ್ ಉಲ್ಲ ಅಂಚ ನಮ್ಮ ಅಜ್ಜನೊಳ ಪೋರ ಪಿದಾಡ್ದ ಅಜ್ಜನೊಳ ಪೋಯಿ ಬುಕ ಹೆವಿ ರೈನ್ ಬರೊಂದುಂಡು ಪೋರ ಉದಾಸೀನಲ ಆಪುಂಡು ದ ಪೋಡೆ ದಾಯ ಪಂಡ ಅಜ್ಜ ಕಾಲ್ ಮಂತ್ ಪಂತೇರು ಬಲೆ ಬಲೆ ಇಂದು ಅಂತ ಬುಕ ಮಸ್ತ್ ಟೈಮ್ ಅಂಡ್ ಪೋಂದ ಬುಕ ಎಕ್ಸಾಮ್ ಇತ್ತು ಪೋರ ಆಯ್ತು ಬುಕ ವೀಡ ಮನ್ಪುಕ ಅಂತಾನೆ ನಮ್ಮ ಪೋಯಿ ನಮ್ಮ ಏಪಲ ಅಜ್ಜನೆಲ್ಲ ಪೋನಗುಂಡದ ಬನ್ನಿ ಏಪಲ ಕೊನಪ್ಪ ಆಂಡ ಇತ್ತ ನಮ್ಮ ಕೊನಪ್ಪ ದಾಯ ಪಂಡ ಇತ್ತ ಬರ್ಸಲ ಬರ್ತಿದ್ದು ಐದು ತಾವು ಬಂಗಾಳ ಏತು ಮಲ್ಲುಂಡ ಒಂಜಿ ವರ್ಷ ಜಾಂಡಲ ಮಲ್ಲ ಮಲ್ಲ ತೋಜಿ ಬೊಕೆಂಕ್ಲ ಎಲ್ಲೆಗೋಸ್ಕರ ಮುಪ್ಪು ಪೂರ ಪಾಡ್ದಿತ್ತ ಇತ್ತ ಪಾಡ್ದಿಂದ ಅವು ಪೂರ ಹೊರನ್ನೇ ಖಾಲಿ ಆಪುಂಡು. ಅಂಚ ಇತ್ತ ನನ್ನ ಬಾರಿ ಇಟ್ಟು ದೀತ ಎಂಕ್ಲ ನುಪ್ಪುಂಡೆ ಇತ್ತ ಎಂಕ್ಲ ಫೋನಾಗ ಬೊಕೆಂಕ್ಲ ಗುಡ್ಸ ಸೊ ಇತ್ತ ತುಕ್ಕ ಆಯ್ನ ಫೋನಾಗ ಇತ್ತ ಎಂಕ್ಲ ಮುಲ್ತಲೆ ನುಪ್ಪು ದೀತ ಆಯ್ತು ತಟ್ಟ ಸುತ್ತ ಉಂಡು ಇತ್ತ ಎಂಕ್ಲ ಕೈತಲ್ ದೀಪ ಹೊರನ್ನೇ ಖಾಲಿ ಆಪುಂಡು. ಅಂಚಿತ್ತ ಗುಡ್ನಗ ಹಣ ಕೈತಲ್ ದೀಪ ಅವಿತ ಎಲ್ಲೆ ಬಣ್ಣದ ಉಪ್ಪುಂಡ ಅದು ಇಜ್ಜ ಅಂದ್ರೆ ತೂವಡು ಖಾಲಿ ಆಪುಂಡ ಇಜ್ಜ ಅವು ಇತ್ತೇನೆ ಖಾಲಿ ಗುಡ್ಲ ಪಂಡ್ರೆ ತೂಲ ಎಲ್ಲ ಮುಟ್ಟ ಎಲ್ಲ ಮುಟ್ಟ ಜೀವನ ಆಯ್ತಾ ಇನ್ನು ತೂಗುಂದಿಲ್ಲ ಇತ್ತ ಉಂಟು ಗೊತ್ತಾ ಕುಯ್ ಕುಯ್ ಬಂತು ಇತ್ತನೆ ತಿನ್ನರ ಸುರಂತೆ. ನಮ್ಮ ಅಜ್ಜನೆಲ್ಲ ಫೋನಾಗ ಏಪಲ ಮುಡಿಪಾದು ಬರ್ಪುನೆ ಮುಲ್ಲ ಜಂಕ್ಷನ್ ಮುಲ್ಲ ಬೇಕರಿ ಉಂಡು ಅವ್ಳು ನಮ್ಮ ಪೋಡಿ ಮಲ್ದಕ್ಕಂತ ಸೂಪರ್ ಉಪ್ಪುಂಡು ಪೋಡಿ ಮಾತ ಇದು ನಮ್ಮ ಜೊತೆನೆಲ್ಲ ಬೈದ ಜೊತೆ ದಾದ ಮದ ಬೋರ್ಡುಂಡು ದಾದ ಬೋರ್ಡ್ ಬ್ರೆಡ್ ಪಕೋಡ ಉಂಟು. ಮೆಣಸಿನ ಮಾತುಂಡು ಬಟಟೆಂಬಡೆ, ವಡಪಾವು, ಬ್ರೆಡ್ ಪಕೋಡ, ಪೋಡಿ, ಮುಂಚಿಗಾಚಿನ ಬನಾನಾ ಪೋಡಿ. ಆತು ಮಾತೊಂಡ ಗೊತ್ತಿಲ್ಲ ಫ್ರೆಂಡ್ಸ್. ಮುಂಚಿದ ಬೋಡಿ ವಾವ್ ಮುಂಚಿನ ಬನಾನಾ ಪೋಡಿ ಉಂಡು. ಅಂಕಲ್ ಅಂಬಡಿಗೆ ಆಯ್ತು ಅಂಕಲ್ ಅಡ್ಡ ಮೂಜಿ ಕೊಡ್ಲತ್ತಿ ಪಾರ್ಸಲ್. ಫ್ರೆಂಡ್ಸ್ ನಾನು ಅಂಬಡಿದ ತಂದೆ ಸೂಪರ್ ಉಪ್ಪುಂಡು ಅಂತ ತಿನ್ಪೆ ಇಂದು ಮುಲ್ತುಲ ಅಂಬಡ ಮುಂಚಿದ ಫ್ರೈ ತಂದೊಲ್ಲ ನಮ್ಮ ಮುಂಚಿಗೆ ಆಯ್ತು ಮುಂಚಿಗೆ ಆಯ್ತು ಒಂದು ಫ್ರೆಂಡ್ಸ್ ಇತ್ತ ನಮ್ಮ ಬೇಕರ್ದಲ್ಲೇ ಒಂದು ಐಸ್ ಕ್ರೀಮ್ ಅದೇ ತನಕ ಅಂದ್ರೆ ಮುಲ್ ಐಸ್ ಕ್ರೀಮ್ ಡಬ್ಬ ತುಲೆ ಮುಲ್ ಚಾಕ್ಲೇಟ್ ಮಾತುಂಡು ಮುಲ್ ದಾದ ಮಾತುಂಡು ಚಾಕ್ಲೇಟ್ ಉಂಡು, ಐಸ್ ಕ್ರೀಮ್ ಉಂಡು, ಚಾಟ್ಸ್, snacks, sweets. Sweets ಉಂಡ ಐಸ್ ಕ್ರೀಮ್ ತೋರಿಸ್ಬಾರ್ದು ಓ ಮಾತುಂಡು ಡೈರಿ ಡೇಟ್ ಐಡಿಯಲ್ದ ಐಡಿಯಲ್ದ ತುಲೆ friends ice cream wow triple Sunday phone ಇದ್ದ chocolate phone chocolate ಕೊಡೋಣ ಸೇಮ್ ಎಂಕಿಲ್ಲ uncle uncle chocolate cone ಕೊಡ್ಲೇರ ನಮ್ಮ ಇದು ಮತ್ತೆ ಐಟಮ್ ತಂಡ ಟೋಟಲ್ ಏತಂದು ನಾಲ್ಕು. ನಮ್ಮಿತ್ತ ಫೈನಲಿ ಅಜ್ಜ ನಡೆಯುತ್ತೆ ಎಂಟ್ರೆನ್ಸ್ಗೆ ಫ್ರೆಂಡ್ಸ್. ನಮಗೆ ಅಜ್ಜ ನಡೆಯುತ್ತೆ ಹೆವಿ ರೈನ್ ಮುಖ ಟ್ರಾಫಿಕ್ ಮಾತಾಡ್ತಂಡು ಕಲ್ಲಾದ ಕಡೆ ಪನ್ಪುಂಡು ಕೊಡ್ತು ಗುಂಡಿ ಮಾತುಂಡು ಅವಳು ಫ್ಲೈಓವರ್ ಆದ ನಿಗುಲ್ಲ ಅದು ಬರ್ಪುನ ಕೇರ್ಫುಲ್ ಅದು ಬಲ್ಲೆ ಫ್ರೆಂಡ್ಸ್. ಹಾಯ್ ಅಜ್ಜ. ಹಾಯ್. ಮುಲೆ ಬರ್ಸತ್ತಂಡ ಭಯಂಕರ ಬರ್ಸಿ. ನಮ್ಮ ಕುಡ್ಲಲ್ಲ ಅಂದ ಹಾ. ಮೂಳೆ ಭಯಂಕರ ಗಾಳಿ ಬರ್ಸ ಕೂಡ ಅಂದ ಅಂದಪ್ಪ. ಹಾಯ್ ಬಾಬು. ಏನ್ ಎಕ್ಸಾಮ್ ಅಂಡ ಎಕ್ಸಾಮ್ ಅಂಡಿರ್ನ ಅಜ್ಜ ಏನು ದೊಡ್ಡ ಹಾಯ್ ಬನ್ಲಿ ಹಾಯ್ ಹಾಯ್. ನಮ್ಮ ಅಜ್ಜನೆಲ್ಲ ಬೈದಾಗ ಗಮ್ಮತ್ತ ಒಂದುಂಡು ದಾದನ್ ತಿಂಕೊಂಡು ನಮ್ಮ ಕಬಾಬ ಒಂದುಂಡು ಫ್ರೆಂಡ್ಸ್ ಕಬಾಬ್ ನಾನು ಜೊತೆ ತಿನ್ಕೊಂಡು. Super friends, super. ನಮ್ಮ ಕಬಾಬ ನೀಸ. ಕಬಾಬ್ ಮಾತ ರೆಡಿ ಒಂದೊಂದು ಇತ್ತ ಮೀಯರ ಪೋಯ್ ಬೊಕ ಜೆಪ್ಪುನಿ ಬೊಕ ಎಲ್ಲ ನನ್ನ ವಿಡಿಯೋ ಕಂಟಿನ್ಯೂ ಮನ್ಪುನಿ. ಎಲ್ಲ ತೋಟ ಬೊಕ ತೋಡು ಮಾತ ಉಂಡು ಅವನಿಗೆ ತೋರ್ಸ್ತಾವಿಲ್ಲ ಇತ್ತ ಅತ್ತಡ ಅಂಕ ಎಂಕ್ ಬೆಚ್ಚ ಬೆಚ್ಚ ನೀರು ಕೊರ್ಲಜ್ಜ. ಮೀಯರ ಅಮ್ಮ ಮೀಯರ ಫ್ರೆಂಡ್ಸ್ ಇತ್ತೆ ಎಂಕ್ ಅಜ್ಜ ಬೆಂದೂರ್ ಜೊತೆ ಕೊರೊಂದುಲ್ಲೆರ್ ಮೀಯರ. ಸೊ ಬೆಚ್ಚ ಬೆಚ್ಚ ಉಂಡು. ಫ್ರೆಂಡ್ಸ್ ಕೋರೆನ ಮಧ್ಯಾಹ್ನ ಬೈದಿತ್ತ ಅಂಚ ಬಣ್ಣದ ಲೇಟ್ ಆಂಡ್ ಬುಕ್ ಎಂಕ್ ಬಚ್ಚಿ ವೀಡಿಯೋ ಮಂತರ ಆಯ್ಜಿ ಬುಕ ವೀಡಿಯೋ ನೆಂದು ಮಂತದ ಆ್ಯಂಡ್ ಮೀಯರ ಪೋದು ಬುಕ ಅವನ ಜೆತ್ತೀನಿ ಅಂಚನೆ ಬೇಗ ಕಂಡು ಲಕ್ಕೊಡುಂದು ನಿಂತೇನೆ ವೀಡಿಯೋ ಮಂತರ ಅಂಡ್ ಲಕ್ಕೆರ ಚಳಿ ಇತ್ತಿಂದು ಜೆತ್ತಿದ ಶೋಕ ಅಂಡ್ ಎಂಕ್ ಅಂಚ ಬುಕ ಲಕ್ಕೆ ಲೇಟ್ ಆದ್ ಚಾ ಪಾಡ್ದು ವೀಡಿಯೋ ಮನ್ಪೆರ ಅನ್ಪಿದಾಡ್ನಿ ಅಪ್ಪನಾಗ ಜೋರು ಬರ್ಸ ಮಧ್ಯಾಹ್ನ ಮುಟ್ಟ ಒಂತಿಜಿ ಯಾನ್ ಒಣಸುಂಡೆ ಮುಖ ಮಧ್ಯಾಹ್ನಗ ಒಣಸುಗ್ ಮಸ್ತ್ ವೆರೈಟಿ ಇತ್ತು, ಚಿಕನ್ ಕಬಾಬ್ ರೊಟ್ಟಿ ಮತ್ತೆ ಎತ್ತುಂಡು ಅಂಚೆತ ವೀಡಿಯೋ ಮನ್ಪುಕ ವೀಡಿಯೋ ಮನ್ಪೆರ ಸ್ಟಾರ್ಟ್ ಮಂತೆ ದಾಯಪಂಡ ಬರ್ಸ ಉಂತುನಿತ್ತ ಇತ ವೀಡಿಯೋ ಮನ್ಪುಕ ಬಲೆ ಫ್ರೆಂಡ್ಸ್. ಮುಲ್ತುಲೆ ಮುಲ್ ಮಲ್ಲಿಗಂಡು ಅವು ಅರ್ಧ ನಡ್ತೀನಿ ಏಪಲ ದೊಡ್ಡ ಕೊಯ್ಪೇರು ಅಂಚ ಇತ್ತ ದೊಡ್ಡ ಬಿಜಿ ಉಲ್ಲೇರು ಕಿಚನ್ ಬೇಲೆ ಮಂತೊಂದು ಅಂಚ ಅಜ್ಜತೆ ಕೊಯ್ಪೇರಿಗೆ నేను ನಡ್ದು ಏತಾಂಡ್ ಆದಿಂಗೊಲ. ಆರು ತಿಂಗಳ నేను ಸೇಲ್ ಮನ್ಪರ. ಸೇಲಿ ನಾನು ಆವಡತ್ತಿ ದಿಂಗ ಇತ್ತೆ ಏನಂತ ತಕ್ಕ. I ಗೊಬ್ಬರ ಮತ್ತೆ ಎಂಚಿನ ಬಾಡ. ಗೊಬ್ಬರ ಪೂರ ಮಾಮು ಕುಡ್ಲದು ಕೊಂಡ್ರಿ ಐಕ್ ಪೊಡಿ ಪೊಡಿ ವಂಚಿನ ಪೂರ ಪೂರ ಉಂಟಾಯನ ಸ್ಪೆಷಲ್ ಸ್ಪೆಷಲ್ ಮಾಮುನ. ಏತು ನಡ್ತಾರೆ? ಒಂಜಿ 25 ಉಂಟು. 25 25 ಮಲ್ಲಿಗಂಡಿಗೆ ಫ್ರೆಂಡ್ಸ್. ಮೂಲ್ಸುಲೆ ಗ್ರೋ ಬ್ಯಾಗ್ ಪದ್ದು ಪೆಬ್ಕ ಪದನೆ ಮತ್ತೆ ನಡ್ತೇರು ನೇನ್ ಪಲ್ಯ ಮನ್ಪೆರ್ಗೆ ಸೂಪರ್ ಆಪುಂಡು ಪಲ್ಯ ನಾ ಮಸ್ತ್ ನಡ್ತೇರು ಗ್ರೋ ಬ್ಯಾಗ್ ಮೂಲು ಮುದಾತ್ಮ ಗೊತ್ತಿದ್ದೀನಿ ಮಲ್ಲಿಗೆಲ್ಲ ಇದಪ್ಪನ ತೆರಿಯತ ನಮ್ಮ ಅಂಚ ತೋಟಗ್ ಪೋಯಿ ಅವಳೊಂಜಿ ಮರಾಟ ಪೆಲಕ್ಕಾಯಿ ಉಂಡು ಮಸ್ತ್ ಅವು ನಮಕ್ಕಿಂದು ಅವಳು ದೀತಿನ್ ದೆಪ್ಪೆರ ಅಂಚ ನಮಕ್ ರಡ್ಡು ಜನ ಬೈತೇರು ದೆಪ್ಪೆರ ಪೆಲಕ್ಕಾಯಿನ ಇತ್ತನ ಮಾಡೆ ಪೋಯಿ ಬಲೆ ಫ್ರೆಂಡ್ಸ್. ಫ್ರೆಂಡ್ಸ್ ಇತ್ತ ನಮ್ಮ ತೋಟ ಗೆತ್ಯ ಫುಲ್ಲು ಬಲ್ಲೆ ಫ್ರೆಂಡ್ಸ್. ನಮ್ಮ ತೋಟ ಉಂಟು ಫುಲ್ ಆತ ನೀರು ತೂಲೆಗೆ ಬೊಲ್ಲನೆ ಬೊಲ್ಲ. ಪೆಲಕ್ಕಾಯಿ ದೆಪ್ಪರ ತಿರ್ತಿರ್ತೇನ ಆತ ಮಿತ್ತಿರ್ತದೆ ದೆಪ್ಪುನ ಪೆಲಕ್ಕಾಯಿ. ಪೆಲಕ್ಕಾಯಿ ಇತ್ತೆ ಕೊಕ್ಕೆ ಕಟ್ಟುದು ತಿರ್ತದೆ ದೆಪ್ಪುನ ಇಂತ ಬರ್ತದೆ ಪುಡತೆ ಕೊಕ್ಕೆ ಜಂಡ. ಅಜ್ಜ ಅಲ್ಲ ಅವಳು ಅಜ್ಜೊಲ್ಲೇರು ಮರ ಅವಳು ಮೋಸ್ಟ್ಲಿ ಇಪ್ಪೋಡು ಪೆಲಕ್ಕಾಯ್ದ. ಇದು ಎಂಕ್ಲೆನವೇ ತೋಟ. Start, no problem. Friends ಅವು ಪೆಲಕ್ಕದ ಮರಾಗ ತೂಲೆ ಫ್ರೆಂಡ್ಸ್ ಅವು ಮಸ್ತ್ ಮಲ್ಲುಂಡು ಪೆಲಕ್ಕದ ಮರ ಆತ್ ಮಲ್ಲೊಂದಿಜ್ಜಿ ಇತ್ತ ಬರ್ಸದ ಟೈಮ್ ಆತ ಅವು ಇತ್ತ ಮಿತ್ತು ಪೋರ ಪೂಜಿ ಅವು ಜಾರುಂಡು ಈ ಜಂಡ ಅವಲ ಬರ್ಸ ಇಜ್ಜಂಡ ಇತ್ತ ಮಿತ್ತು ಪೋದು ಪೆಲಕ್ಕಾಯಿ ಮನೆ ದೆಪ್ಪೋಲಿ ನಮ್ಮಕ್ಕ. ನಮ್ಮ ಏಪಲ ಇಡೆ ಬರೋಂದುಪ್ಪ ಅಜ್ಜನ ಬನ್ನಾಗ ಅಪ್ಪನಾಗ ನಮ್ಮ ಮೀನು ಮದ ಪತ್ತ ಮೂಲು ತೋಡು ಡುಪ್ಪುನು ಮೀನು ನಮ್ಮ ಜಂಜಿ ಮಾತ ಒಪ್ಪುಂಡು ಆಂಡ ಈ ಸರ್ತಿ ಇಜ್ಜವು ಬೊಲ್ಲಾತುಂಡು ಇತ್ತ ಪೆಲಕಾಯಿ ದಪ್ಪೆರ ರೆಡಿ ಮಂತೊಂದುಲ್ಲೇರು ಎಂಚ ದೆಪ್ಪೆಡ್ ತೂಕ ಕೊಯ್ಯೊಂದುಲ್ಲೇರು ತೂಲೆ ಅವಳು ಓ ಒಂಜಿ ಪೆಲಕಾಯಿ ಬೂರು ಬಿತ್ತ ನಾನು ಅಂಜಿ ಬೂರು ಅಲ್ಲೇ ಅವು ತೋಡುಗೆ ಬೂರು ನಾವು ಈತು ಮಲ್ಲೊಂಡು ಮೀಡಿಯಂ ಅಲ್ಲ ಅವಳೊಂದು ಇತ್ತು ನಾನಂಜಿ ಕೊಯ್ಪೇರು ಚೂರು ಪರಂದಿನ ಅವು ಚೂರು ಪರಂದಿತ್ತು ಒತ್ತಿಜಿ ಅಪ್ಪಯ್ಯರ ತಿಕ್ಕುಜಿ ಹಾಂ ನಾ ಅವಳ ಅವಳ ನೀರು ಒಲೆ ಅವಳು ಪೆಲಕ್ಕಾಯಿ ಅಲ್ಲ ನಾನಂಜಿ ಹತ್ತುಂಡೆ ಚಿಕ್ಕ ಅಜ್ಜ ಚಿಕ್ಕ ಹೋಗ್ತಾರ ಅವಳು ಪೆಲಕ್ಕಾಯಿ ಹತ್ಯಾರ ಪೆಲಕಾಯಿ ಕಟ್ ಮಾಡಿದ ಅವಳು ಪಾಡ್ದೇರ ಆಯ್ತು ಅವಳು ತೋಡುಡ್ದು ನೀರುಡ್ದು ದಿಂಚಿ ಬತ್ತುಂಡು ಅಜ್ಜಲೆ ಅವಳು ಉಂತುದು ಪತ್ತೊಂದುಲ್ಲೇರು ಅದೇ ಮುಲ್ತುಲೆ ಪೆಲಕಾಯಿ ತಿಕ್ಕುದುಂಡು ಏತು ಮಲ್ಲ ಮಲ್ಲ ಪೆಲಕಾಯಿ ಐಟ್ ಒಂಜಿ ಪಂದದುಂಡು ಅವಳ ಶೇಪುಲ ಸೋಕುಂಡು ಆಯ್ತಾ ಏತ್ ಕೊಯ್ನಿ ಗೊತ್ತಿಚ್ಚಿ ಫ್ರೆಂಡ್ಸ್ ತೂಲೆ ಫ್ರೆಂಡ್ಸ್ ಮುಳ್ಳು ಕಂಗುಂಡು ಆಯ್ತಾ ನಡುಡು ತೂಲೆ ನೀರು ಮದ ಜಿಂಜುದುಂಡು ಇಂದ ಮುಳ್ಳು ತಾರೆ ಇದು ತಾರತ್ತು ಇಂದ ಮುಳ್ಳು ಉಂಡು ಕಂಗು ಫ್ರೆಂಡ್ಸ್ ಮುಳ್ಳು ಮಲ್ಲ ಕಂಗು ಬುಡ್ದುಂಡು ಹೆವಿ ಗಾಳಿ ಇತ್ತುಂಡ ತಂಚ ಮೂಲು ಬಜ್ಜೆ ಮಾತ ವೇಸ್ಟ್ ಆತುಂಡು ಎಷ್ಟು ಬಜ್ಜೆ ಇತ್ತು ನೋಡಿ ಮಾತ ವೇಸ್ಟ್ ಆತುಂಡು ಹಾಂ ಏಪ ಬಜ್ಜೆ ಮಾತ ವೇಸ್ಟ್ ಆಗ್ತದೆ ಬೆಳಿತೀವಿ ಬಜ್ಜಿ ಒಂಚೂರು ಹತ್ರ ಆಯ್ತು ತಪ್ಪು ಕೂಡ ಆಯ್ತು ಮಧ್ಯೆ ಒಳ್ಳೆ ಕಡೆ ಉಂಡು ತಪ್ಪು ನೀರು ಕಟ್ಟುವ ಇದು ನಾಲೈನು ಕಂಗು ಉಂಟು ನಾಲೈನು ಹ್ಞೂ ಮುರಾಣಿ ನಾಲ್ಕು ಕೊಂಡು ಕೂಡ ಮಧ್ಯಾಹ್ನ ಮಧ್ಯಾಹ್ನ ಗಾಳಿ. ಅಜ್ಜ ಪೆಲಕ್ಕಲ್ಲಿ ಆಡಕೊನಾರ. ಇಜ್ಜಿ ಅಡೆ ಕೊಡ್ತದೆ. ಅವು ಫ್ರೆಂಡ್ಸ್ ತಿಲ್ಲಡೆ ಪೋಯಿ ದಾಯ ಪಂಡ ಜೋರಿತ ಬರ್ಸ ಬರ್ಪುನಳೆಕೊಂಡು ಮುಗಲ್ ಪಾಡ್ದುಂಡು. ಆಯ್ತು ಸೀದಾ ಸತ್ತ. ತೋಟಗ್ ಪಂಜಿ ಬರ್ಪುಂಡು ಅಂತ ಮೊದಲು ಮತ್ತೆ ಒಕ್ಕುನೆ ಗೊಂಜಿ ಇಂಚ ಕುಂಟು ಮದ ಪಾಡ್ದು ಬೇತಲೆನ್ ಮಂತುದೇರು ಮರಿಯಲದ್ದು ದುಂಬು ಮಂತುದೇರು ನೆನ್ ಇತ್ತಲ ಒಂಚಾನೆ ಉಂಡು. ತುಳ ಫ್ರೆಂಡ್ಸ್ ಅವಳೊಂದು ಮಲ್ಲ ಮರ ಬುಡ್ದುಂಡು ನಮ್ಮ ಬತ್ತದ ತೋಟಗ್ ಅಪ್ಪನಗನೆ ಬೂನಿ ಜೋರು ಗಾಳಿ ಇತ್ತುಂಡು ಮಲ್ಲ ಮರ. ಮುಲ್ತೂಲೆ ಫ್ರೆಂಡ್ಸ್ ಲೋಟಸ್ ಉಂಡು ಒಂದು ಮಾಮ ಪಾಂಡ್ ಮಂತೀನಿ ಅಟ್ ಈತೀತು ಮಲ್ಲ ಲೋಟಸ್ ಆಪುಂಡು ಅಂಡ ಈ ಟೈಮ್ ಇಜ್ಜಿ ಲೋಟಸ್. ಮುಗ್ಗೆ ತೂಲೆ ಅವು ಹಾಲಾತು ನಂಡ. ನೆಕ್ಸ್ಟ್ ಮೂಲು ನೆಕ್ಸ್ಟ್ ಮೂಲು ಕೋರಿ ಉಂಡು ಫುಲ್ಲೆ ಕೋರಿ. ಕ್ಯೂಟ್ ಉಂಟದ ಕೋರಿ. ಮೂಲು ತೂಲೆ ಮೂಲು ಪಕ್ಕಿ ಮತ್ತೊಂದು ಬರ್ಡ್. ಮೂಲು ಪ್ಯಾರೋಟ್ ಉಂಡು. ಪ್ಯಾರೋಟ್ ಪಿಲೆ ಬಲ ಲವ್ ಬರ್ಡ್ಸ್. ಮುಲ್ದುಲೆ ಪ್ಯಾರೋಟ್ ಪಿಲೆ ಬತ್ತುಂಡು. ಪ್ಯಾರೋಟ್ ಇನ್ನಿತ ವೀಡಿಯೋ ಈಡೆಗೆ ಎಂಡ್ ಮಂತಂದುಲ್ಲೆ ದಾಯ ಪಂಡ ಮುಲ್ ಜೋರು ಬರ್ಸ ಬರ್ಯಾರ ಉಂಡು ಅಂತ ಚೂರು ಚೂರು ಬರ್ಸ ಬರ್ಪುಂಡು. ಇಷ್ಟ ಆದಿಪ್ಪುನಿಗ್ಲೆಗ್ ಇಷ್ಟ ಆಂಡ like share comment ಬುಕ್ಕ ಸಬ್ಸ್ಕ್ರೈಬ್ ಒಂಜಿ ಮರಿಯೋಡ್ಚಿ. ಏರು ಮಾತ್ರ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಪ್ಲೀಸ್ ನಿಗುಲು ಒಂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಬಾಯ್.